ನಮ್ಮ ಮಾತೆಲ್ಲ ಊರ್ದಕ್ಲೆ ಯನಾನ್ಗೆ ತೊಂಜಾರು ಆತೆ ಈ ಯನಾನ್ಗೆ ತೊಂಜಾರು ಪಿಕ್ಚರ್ಡ್ Bombay the team, CID the production, Yaan the Ram sir, it was I was sure the industry today. Tulu picture inkale. Ram sir, I was and. Are 25 ವರ್ಷದ ಕಲ್ಲಕುಲ್ಲೆ ಇತ್ತಲ್ಲ. And ನಮ್ಮ Bombay the actors Sai Ballal Mayor Yaan bokka Ashok Pakala Bombay the ಒಂಜಿ ಬಾರಿ that must efforts ಗೆತ್ತೊಂದು ತುಳು ಪಿಕ್ಚರ್ ಮಲ್ತ ಮಾತ್ರ ತುಳು ಪಿಕ್ಚರ್ ಯೂಶಲಿ ಊರು ರಿಲೀಸ್ ಆದ ಬಾಂಬೆ ಬರ್ತೀನಿ ಮಾತ್ರ ಎಂಕಲ್ ನಾ ಬಾಂಬೆದಾಗಲ್ನ ಇತ್ತಂಡು ಶುರು ನಮ್ಮ ತೂಕ ಬೊಕ್ಕ like picture yanla Rashi's tooth hai mata tooth hai so I'm sure malla success apunundu enkala tuvarandu yanla kuda battadu tooth hai bokka materla tuvodu tuvodu bannaga namma urda ತುಳು ಭಾಷಾದ ಫಿಲ್ಮ್ ನಮ್ಮ ತುಳುವರ ಅಂಚ ತೂವರ ಪೋಂಡ ಮಸ್ತ್ ಕಮ್ಮಿ ಇಟ್ಸ್ ಅ ವೆರಿ ಸ್ಮಾಲ್ ಆಡಿಯನ್ಸ್ ಮಾತ್ರ ಮಾತೆಲ್ಲ ಒಟ್ಟುಗ ತೂಯಡ ಸಕ್ಸಸ್ ಗ್ಯಾರಂಟಿ ನಮ್ಮಕ್ಕೆ ಬಾಂಬೆ ಹಿಡಿದು ಒಂಜಿ ನೆರೆದುಂಬು ಒಂಜಿ ಪತನಾಜೆ ಬಂದು ವಿಜಯ್ ಕುಮಾರ್ ಮಲ್ತಿದ್ದೇರು ಐಡ್ ಬೊಕ್ಕ ಸಂತೋಷ್ ಶೆಟ್ಟಿ ಡೈರೆಕ್ಷನ್ ಬೊಕ್ಕ ರಾಮಸರ್ನ ಬ್ಯಾನರ್ ಇಂಕುಲು ಲೀಡರ್ ಸಾಯಿ ಬಲ್ಲಾಲ್ ಉಲ್ಲೇರು is very popular with I Star know, Plus. I know. ಬೊಕ್ಕ ಒಂದು ಪೂರ ನಮ್ಮ ಊರದ ಬೊಕ್ಕ ಮೇರ್ ಕಾಂತಾರದ ಮಾನ್ಸಿ ಇರ್ಲೇರು ಅಂಚಾದ ಚಲೋ ವಿಶ್ ಯು ದ ಬೆಸ್ಟ್ ರಾಮಣ್ಣ ಒಲ್ಲೇರು ಅಣ್ಣ ಬಲ್ಲೆ ಸಂತೋಷ್ ಬೆಸ್ ಸಂತೋಷ ಚಲೋ ಮಾತು ಊರ್ದಾಕುಲ್ ನಮ್ಮ ಮಾತೆಲ್ಲ ಊರ್ದಾಕುಲ್ ಯನಾನ್ಗೆ ತೊಂಜಾರು ಆತೆ ಶ್ರೀಯಾ ಉಲ್ಲೇರು ಅಂಶ ಉಲ್ಲೇರು ಇವ್ರು ಯನಾನ್ಗೆ ತೊಂಜಾರು ಪಿಕ್ಚರ್ಡ್ ಯನಾನ್ಗೆ ತೊಂಜಾರು ಸುನಿಲ್ ಅಣ್ಣ ನಮ್ಮೊಂದು ಪಿಕ್ಚರ್ ಮಲ್ಪೋಗತ್ತ ತುಳು ತಾತೆ ಅಂದು ತುಳು ಪಿಕ್ಚರ್ ಮಲ್ಪೋಡು ಇಜಿಂದಲ್ಲ ಮಲ್ಪೋಡು ಐಚಿ ಯಾನ್ ಪಂತೆ ಯಾನ್ ಡೆಫಿನೆಟ್ಲಿ ಪಂತೆ ಮಲ್ತದು ಎಡ್ಯುಕೇಷನಲ್ ಇನ್ಸ್ಟಿಟ್ಯೂಷನ್ಗೆ ಒಡೆಗಾಂಡಲ ನಮ್ಮ ಆಯ್ತ ಪ್ರೊಸೀಡ್ಸ್ ಡೊನೇಟ್ ಮಲ್ಪೋಡು ತೂವರ್ಲ ಮಾತೆಲ್ಲ ತೂವೋಡು ತೂಂಡ ಆ ಲೆಕ್ಕೋಡು ಮಾತೆಲ್ಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಆಪುಂಟು 100%. ನಮ್ಮ ಇನ್ಸ್ಟಿಟ್ಯೂಷನ್ಸ್ ಉಂಡು ನಮ್ಮ ಸಂಘದ ಈತ್ ಶಾಲೆಲ ಒಂದುಂಡು ಎಡ್ಯುಕೇಷನ್ಸ್ ಐ ಥಿಂಕ್ ವಿ ಶುಡ್ ಮಲ್ಪೋಡು ತುಳು ಡ್ರಾಮಾ ಬಾಂಬೆ ಮಸ್ತ್ ಆವೊಂದುಂಡು ತುಳು ಕಾಮಿಡೀಸ್ ಬಾರಿ ಪಾಪ್ಯುಲರ್ ಇದೆ ತುಳು ಪಿಕ್ಚರ್ಲ ಪ್ರಮೋಟ್ ಆವಡ್ತಾರೆ ಇದು ಇನಿಷಿಯೇಟಿವ್ ಗೆತ್ತುಂಡ ನಂಗೆ ಆಯ್ಕೆ ಬೈದೀನಿ ನಾನು ಹನ್ಷಾ ಶ್ರೀಯಾ ಪ್ಲೀಸ್ ಕಮ್ she played Daya's daughter. Hi baby. Hi. All the best. So all the best and for the success. Yes sir. Thank you.